ಇಂಚಿಡು ಮಟ್ಟುಗುಳ್ಳ ಸಿಕ್ಕಣ ಲಾಯ್ಕಿತ್ತಂಡು ಒಂದು ಯಾನ್ ಅಂಗಡಿ ಕಂದಿನ ಅವೇನು ಪಾಡೋಡು ತುಲಿ ಚುಯ್ ಅಂದು ಶಬ್ದ ಹಾಕೊಂಡು ಚು ದೂರ ಉಂತುಲೆ ಒಂದೇ ಅವು ತೂವನಗನೇ ಆಸೆ ಆಪುಂಡುಲೆ ಎಡತನ ಅವು ಪೂರ ಕ್ರಶ್ ನುರ್ಗೆದ ಪೂರ ಕ್ರಶ್ ಮನ್ಪುನ್ ಜನಾರ್ದನ ಹೋಟೆಲ್ದಾರ ವಿಡಿಯೋ ತೂಪೇರೇಜ ಗೊತ್ತಿಜ್ಜಿ ಆಂಡ ಅಂಚೆನೆ ಆತನ್ ಆತ್ತೆ ರುಚಿ ರುಚಿ ಆದ ಬೈದನ್ ಮಾತೆರಿಗ್ಲ ಸಲ್ ಮೇಲೆ ಯಾನ ನಿಕ್ಲೇನ ಮೋಕೆದ ಪ್ರಿಯಾಂಕಾ ಸಂತೋಷ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬೊಲ್ಪು ಇನಿ ಯಾನೊಂಜಿ ವೆಜ್ ರೆಸಿಪಿ ಮಲ್ಪೆ ಪಿದಡ್ದೆ ಅವು ಒಂದು ಬಣ್ಣಡ ಯಾನೊಂಜಿ 4-5 ದಿನ ಅಂಡ್ ಸಾಂಬಾರ್ ಪೊಡಿ ವೆಜಿಟೇಬಲ್ದ ಸಾಂಬಾರ್ ಪೊಡಿ ಎಂಚ ಮಲ್ಪುನ್ ಪನ್ಪಿನ ಒಂಜಿ ವಿಡಿಯೋನು ಎನ್ನ ಚಾನಲ್ಡ್ ಅಪ್ಲೋಡ್ ಮಲ್ತಿತ್ತೆ ಏರೇರು ತೂತುಜರ್ ಆ ಸಾಂಬಾರ್ ಪೊಡಿ ಮಲ್ಪುನ ಒಂಜಿ ವಿಡಿಯೋದ ಲಿಂಕ್ನ ನಾನು ಡಿಸ್ಕ್ರಿಪ್ಷನ್ ಪಾರ್ದುಪ್ಪೆ ತೂಲೆ ಇನಿ ಆ ಸಾಂಬಾರ್ ಪೊಡಿನ ಉಪಯೋಗ ಮಲ್ತದು ವೆಜಿಟೇಬಲ್ದ ಸಾಂಬಾರ್ ಎಂಚ ಮಲ್ಪುನು ಒಂಜಾತ್ ತರಕಾರಿನ ಪೂರ ಉಪಯೋಗ ಮಲ್ತದು ವೆಜಿಟೇಬಲ್ದ ಸಾಂಬಾರ್ ಎಂಚ ಮಲ್ಪುನ್ ಪನ್ಪಿನೇನು ತೋಜಾದ ಕೊರೆಗುಲ್ಲೆ ಬಲೆ ತುಲೆ ಒಂದೇ ಸಾಂಬಾರ್ದ ಪೊಡಿ ಯಾನ್ ಮಲ್ದಿನ ನಿಗಿಲು ಒಂದು ಸಾಂಬಾರ್ ಪೊಡಿ ಮಲ್ತ ದೀದಲ ಈ ಒಂಜಿ ಸಾಂಬಾರನ್ನು ಮಲ್ಪೊಲಿ ಇಜ್ಜಿಡಾಂಡ ನಿಗುಲು ಸಾಂಬಾರು ಮಲ್ಪನಗನೇ ಈ ಸಾಂಬಾರ್ದ ಪೊಡಿ ಮಲ್ತದು ಬೊಕ್ಕ ಸಾಂಬಾರು ಮಲ್ಪೊಲಿ ಏನಕ್ಕೆ ಮನಡ ಸಾಂಬಾರ್ದ ಪೊಡಿ ಮಲ್ತದಿಂದ ಐತ ಒಂಜಿ ಕಮ್ಮೆನ ಉಂಡತೆ ಅವು ಪೋಪುಣ್ಗೆ ಅಂಚಾದ ಎದನಿಗಲಿಗೆ ಸಾಂಬಾರು ಮಲ್ಪೇರುಂಡು ಅದಗನೆ ಈ ಒಂಜಿ ಪೊಡಿಲ ಮಲ್ಪೆ ದಾಲ್ ಹೆಚ್ಚ ಪೊರ್ತಿಜ್ ಒಂಜಿ 10-15 ನಿಮಿಷದ ಬೇಲೆ ಒಂದು ಪೊಡಿ ಮಲ್ಪುನ ಅವ್ರಪ್ಪ ಹಾಪೊಡು ಇತ್ತ ನಮ್ಮ ಸಾಂಬಾರು ಮಲ್ಪೆರೆಗೆ ಬೋಡಾದು ಯಾನು ಫಸ್ಟಿಗೆ ಏನ ಮಲ್ಪೊಡು ಪಂಡ ದಾಲ್ ಉಂಡತೆ ತೊಗರಿ ಬೇಳೆ ಮುಂದೇನು ನನೆತ ದೀತಲೆ ಒಂಜಿ ಕಪ್ಪು ದಾತಗೆ ತೊನೋಡು ಮುಂದೇನು ನಮ್ಮ ನನೆತ ದೀವೋಡು ನೀರಿಡು ಒಂಜಿ ಅರ್ಧ ಮುಕ್ಕಾಲು ಗಂಟೆ ನನೆತ ದೀವೋಡು ಆಯ್ಡು ಬಕ್ಕ ಎಡೆ ಮಲ್ತ ಲುಂಬುದು ಒಂಜಿ 2 ಸಲ ಲುಂಬುದು ನನೆತ ದೀವೋಡು ಆಯ್ಡು ಬಕ್ಕ ನನೆತ ದೀತಿನೇ ನೀರನ್ನು ಪಾಡ್ದು ಮುಂದಕ್ಕೆ ಬೇಯ್ಪಾರೆಗುಂಡು ನಮ್ಮ ಕುಕ್ಕರ್ಡೆ ಯಾನ್ ಕುಕ್ಕರ್ಡೆ ಮಲ್ಪೆ ಒಂಜಿ 2 ಸೀಟಿಗೆ ಎತ್ತರಡ ಕಮ್ಮಿ ತೂಟು 2 ಸೀಟಿಗೆ ಎತ್ತರಡ ನಿಗಲಿಗೆ ದಾಲ್ ಬೇಯುಂಡು ಮಾತ್ರ ದಾಲ್ ಬೇಯನ ಗೊತ್ತಲೆ ಐಕ್ ನನೆತ ದೀತಿನೇ ನೀರನ್ನು ಪಾಡೋಡು ಒಂಜಿ ಕಪ್ಪು ಅದಕ್ಕೆ ತೊಲ್ಲೆ ದಾಲ್ ಏತು ಪಾಡುವ ರಾತ ಎಡ್ಡೆ ನಿಗಲಿಗೆ ಸಾಂಬಾರು ಅಂತ ದಪ್ಪ ಅದು ಬರ್ಪುಡು ದಾಲ್ ಆಡ ಬಕ್ಕ ಒಂಜಿ ಚಮಚದಾತು ಮಂಜಲ್ದ ಪೊಡಿ ಪಾಡ್ಗ ಒಂಜಿ ಅರ್ಧ ಚಮಚ ಒಂಜಿ ಚಮಚ ಬೊಡ್ಚಿ ಅರ್ಧ ಚಮಚದಾತು ಮಂಜಲ್ದ ಪೊಡಿ ಆಡ ಬಕ್ಕ ಒಂಜಿ ಚಮಚ ಉಪ್ಪು ಪಾಡ್ಗ ಒಂಜಿ ಚಮಚದಾತು ಉಪ್ಪು ಆಡ ಬಕ್ಕ ಒಂಜಿ ಚಮಚದಾತು ತಾರದ ಎಣ್ಣೆ ನಿಗಲಿಗೆ ಓವು ಎಣ್ಣೆ ಎಲ್ಲ ಪಾಡೋಲಿ ಯಾನ್ ಮೂಲು ಒಂಜಿ ಚಮಚದಾತು ತಾರದ ಎಣ್ಣೆ ಪಾಡಿ ಇತ್ತೆ ಒಂಜಿ 2 ಸೀಟಿಗೆ ಎಪ್ಪುಗ ಕಮ್ಮಿ ತೂಟು ಒಂದು 2 ಸೀಟಿ ಬರೋಡು ಇತ್ತೆ ದಾಲ್ ಬೇಯನ ಮುಟ್ಟ ನಮ್ಮ ತರಕಾರಿ ಪೂರ ಮೂರೆಗುಂಡು ಏನ ಪೂರ ತರಕಾರಿ ಪಾಡುವೆ ಪನ್ಪಿನೇನು ತೋಜದು ಕೊರ್ಪೆ ಇತ್ತೆ ದಾಲ್ ಎಡ್ಡೆ ಬೇಯೊಂದುಂಡು ತುಲಿ ಯಾನು ತರಕಾರಿ ಏನ ಪೂರಗೆ ತೊಂದೆ ಅಂತ ಪನ್ಪೆ 2 ನುರ್ಗೆಗೆ ತೊಂದೆ 2 ಬಟಾಟೆಗೆ ತೊಂದೆ 2 ಟೊಮೆಟೊಗೆ ತೊಂದೆ 2 ನಮ್ಮ ಗುಳ್ಳಗೆ ತೊಂದೆ ಆಯ್ಡು ಬಕ್ಕ ತುಲೆ ತೌತೆಯನ್ನು ಇಡಿಗೆ ತೊಂದೆ ನಿಗುಲು ಕಿನ್ಯಾಂಡ ಒಂಜೆಗೆ ತೊನ್ನೆ ಯಾನು ಒಂದೇನು ಏನ ಮಲ್ಪ ಬಂದ್ರೆ ಅರ್ಧ ಪಾಡುವೆ ನೆಟ್ಟು ತೌತೆ ಇಸ ಪೂರ ತರಕಾರಿ ನಮ್ಮ ಕಟ್ಟು ಮಲ್ಪುಗ ತುಲೆ ನಮ್ಮ ಸುರುಕು ಬಟಾಟೆಯನ್ನು ಕಟ್ಟು ಮಲ್ತದು ಚೂಲಿ ಬೋಡೋಣ ನಿಗಲ್ ದಿವೋಲಿ ಯಾನ್ ತರಕಾರಿ ಪೂರ ಲಾಯ್ಕ್ ಮಲ್ದಕ್ಕೆ ಕಂದೆ ನಿಗಲ್ ಚೂಲಿ ಎಲ್ಲ ದಿವೋಲಿ ಬೊಡ್ಚಿಡ ನಿಗಲ್ ಕಲೆಯೋಲಿ ಯಾನ್ ಚೂಲಿ ದೀಪುಜಿ ಬಟ್ರನಗಲ್ ಮಲ್ಪುನ ಸಾಂಬಾರ್ದ ಚೂಲಿ ಆಗಲು ಬಟಾಟೆ ದೀಪೇರು ನಿಗಲೇ ಬೋಡಂಡ ಚೂಲಿ ದೀವೋಲಿ ಇತ್ತೆ ಬಟಾಟದ ಚೂಲಿಗೆ ಎತ್ತಾಂಡು ಇತ್ತೆ ನಮ್ಮ ಮಲಮಲ್ಲ ಪೀಸ್ ಕಟ್ ಮಲ್ಪುಗ ಬಟಾಟೆನ ಕಟ್ ಮಲ್ತು ನೀರು ಪಾರ್ದಿ ಓಡು ಇಜ್ಜಿರ ಕಪ್ಪ ಹಾಪುಡು ಅಲ್ಲಿ ಒಂಜಿ ಸೀಟಿ ಬತ್ತಂಡು ಯಾನ್ ತೊಲಿ ಕಮ್ಮಿ ತೂದೀತೆ 2 ಮೂಜಿ ಸೀಟಿ ನಿಗಲ್ ಗೆಪ್ಪಲಿ ಯಾವುದು ತೊಲಿ ಬಟಾಟೆ ಮಲಮಲ್ಲ ಪೀಸ್ ಉಪ್ಪಾಡು ಇದು ತುಲೆ ಬಟಾಟೆ ಪೂರ ಕಟ್ ಮಲ್ತಾ ಆತಂಡು ನಮ್ಮ ನೀರು ಪಾರ್ದಿಕ ಇಂಚಿಡು ಇತ್ತೆ 2 ಸೀಟಿ ಬತ್ತಂಡು ನಾನು ಒಂಜಿ ಸೀಟಿ ಬರಾಡು ಇತ್ತೆ ನಮ್ಮ ಇಂಚಿಡು ಗುಳ್ಳನು ಕಟ್ ಮನ್ಪುಗ ಮಟ್ಟು ಗುಳ್ಳ ಸಿಕ್ಕಣ ಲಾಯ್ಕಿತ್ತಂಡು ಒಂದು ಯಾನ್ ಅಂಗಡಿ ಕಂದಿನ ಮಟ್ಟುಗುಳ್ಳ ಬಾರಿ ಟೇಸ್ಟ್ ಹಾಪುಂಡು ಒಂಜಿ ಪುಲಿ ಪಾಡ್ದು ಆಯ್ತು ಒಂಜಿ ಉಪ್ಪು ಕರಿ ಮಲ್ಪುಡು ಭಾರಿ ರುಚಿ ಹಾಪುಂಡು ನಮಕ್ ಮಟ್ಟುಗುಳ್ಳ ತಿಂದರೆ ಯಾನವರ ರೆಸಿಪಿ ಮಲ್ಪುವೆ ನಿಗಲಿ ಮಟ್ಟುಗುಳ್ಳದ ಇತ್ತೆ ಗುಳ್ಳೆಲ್ಲ ಕಟ್ ಮಲ್ತಾಂಡು ಒಂದೇನೊಂಜಿ ಬಾಜುನ ಪಾಡ್ದು ಐಕ್ ಕೊಂಚ ನೀರು ಪಾಡ್ದಿಕ್ಕ ನಮ್ಮ
ಇತ್ತೆ ಮೂಜಿ ಸೀಟಿ ಬೈದಂಡು ನಮ್ಮ ಐತೆ ಗ್ಯಾಸನ್ನು ಬಂದ್ ಮಲ್ತೀಗ ಇತ್ತೆ ಏನು ಮೂಲು ಅರ್ಧ ತವತೆಗೆ ತೊಂಬೆ ಹಿಂಗೆ ಅರ್ಧ ತವತೆ ಅವಡು ಈಗಲ್ಲಿ ಫುಲ್ ಬೊಡ್ಡ ಫುಲ್ ಪಾಡ್ಲೆ ಆಯ್ತು ಒಂದು ಬೊಂಡುನ್ ಕಲೆ ಹೊಡು ತವತೆದ ಬೊಂಡು ಪುಣದೆ ಒಂದು ಕೈಪೆ ಬರ್ಪುಣು ನೇ ನಮ್ಮ ಕಲೆ ಹೊಡು ಇಂಚ ಕಲೆ ಹೊಡು ಹೊರ ಕೈಪೆ ಪುಡು ಇಂಚ ಗೆಪ್ಪು ಇರ್ತಲೆ ಇಂಚ ಗೆಪ್ಪು ದುಂಬುದಾಗ್ಲಿ ಪೂರ ಕತ್ತಿಡು ಮೂರು ನಿತ್ಯರು ಇತ್ತೆ ನಮ್ಮ ಪೂರ ಬಿಸತಿಡೆ ಮೂರುನು ಒಂದು ಬೊಂಡು ಕಲೆ ಹೊಡು ಆಯ್ತ ಬೊಂಡು ಕೈಪೆತ್ತಂಡು ಯಾನ್ ಮಾತ ಗೆತ್ತೇನು ಬೊಕನಿಗಲ್ ತೌತೇನಿಲ್ಲ ಅಂಚೆನೆ ಮಲ ಮಲ್ಲ ಪೀಸ್ ಮಲ್ಪಲೆ ಬೊಕ ಕೆಲವೇರು ಬೆಲ್ಲ ಕುಂಬುಡ ಪೂರ ಪಾಡುವೆರು ಯಾನ್ ಪಾಡುಜಿ ಜೋಕುಲು ತಿನ್ಪುಜೇರು ಅಂಚದ ಪಾಡುಜಿ ನಿಗಲೆಗ ಕುಂಬುಡ ತಿಕ್ಕಂಡ ಕುಂಬುಡಲ್ಲ ಪಾಡ್ಲೆ ಬೊಕ ಓವು ತರಕಾರಿ ಎಲ್ಲ ಪಾಡೋಲೆ ನಿಗಲೆ ಓ ತರಕಾರಿ ಇಷ್ಟ ಉಂಡು ನಿಗ ನಿಲ್ಲದಾಗಲಿ ಓ ತರಕಾರಿ ತಿನ್ಪೇರ್ತುಲೆ ಅವು ತರಕಾರಿ ನಿಗಲು ಪಾಡ್ದು ಸಾಂಬಾರು ಮಲ್ಪೋಲಿ ಟೊಮೆಟೊ ಲಾಂಡ್ ಕಟ್ ಮಲ್ತದ್ದು ಈಗ ನಮ್ಮ ಸೈಡ್ ನನ್ನ ನುರ್ಗೆ ಉಂಡು ನುರ್ಗೆದ ಒಂದು ಚೂಲಿ ಕಾಲೆ ಹೊಡು ಚೂಲಿ ಕಾಲೆದು ನುರ್ಗೆಲ್ಲ ಒಂಜಿ ಅದ ಸೈಜ್ ಕಟ್ ಮಲ್ಪುಗ ನುರ್ಗೆನ್ ಮಾತೆಕ್ಲ ಪಾಡುವ ಎಂಕಲು ದಾಲ್ ಮಲ್ಪೋಡಲ್ಲ ನುರ್ಗೆ ಪಾಡುವ ಜೋಕ್ಲಿಗೆ ನುರ್ಗೆ ಮಸ್ತ್ ಇಷ್ಟ ನುರ್ಗೆ ತೊಪ್ಪುದ ಒಂಜಿ ಸುಕ್ಕ ಮಲ್ಪೋಡ ಬಾರ್ ಲೈಕ್ ಆಪುಂಡು ಹೀಟಿಂದ ಪನ್ಪೇರು ನುರ್ಗೆನು ಅಂಡ್ ಆಯ್ತು ತೊಪ್ಪುದ ಒಂಜಿ ಸುಕ್ಕ ಉಂಡತೆ ಭಾರಿ ರುಚಿ ಆಪುಂಡು ತುಲೆ ನುರ್ಗೆದ ಚೂಲಿಲೆ ಗೆತ್ತಾಂಡು ನುರ್ಗೆ ಒಂಚೂರು ಬಾರ್ದಂಡವು ಆ ಅಂಗಡಿದ ರೆಡ್ ಉಂಡು ಪಂಟದು ಕೊರ್ನಿ ಎಂಕ್ ಮಂತೆ ಬಾರ್ದಂಡು ಅವೇನಿಂಚೆ ಈತಿತ್ತು ಮಲ್ಲ ಕಟ್ ಮಲ್ಪಲೆ ಮಸ್ತ್ ಕಿನ್ನಲ ಮಲ್ಪೊಡ್ಚಿ ಹದ ಸೈಜ್ದಾತ ಕಟ್ ಮಲ್ಪಲೆ ಇದೆ ಮಾತ ತರಕಾರಿಲ ಕಟ್ ಮಲ್ತದೀಯ ನಮ್ಮ ಇಂಚಿಡೆ ದಾಲ್ದ ಸಿಟಿಲ ಪೋತುಂತುಲೆ ದಾಲ್ ಏತ್ ಬೇಯ್ದಿನಂತ ತೋಜವೆ ತುಲೆ ಮಸ್ತುಲ ಬೇಯಲ್ಲಿ ಒಂಜಿ ಹದಾಟು ಬೇಂಡ ಯಾವ ತುಲೆ ಈತ ಬೇಯೋಡು ಈತ ಬೇಯೋಡು ಈತ ಬೇಯೋಡು ಈತ ಬೇಂಡ ಯಾವು ನಮ್ಮ ಮೂಲೆ ದಿಕ್ಕ ಇತ್ತೆ ಒಂದು ಈತ್ ತರಕಾರಿಡು ಬಟಾಟೆ ಬೇಗ ಬೇಯುಂಡು ಆಡ್ಬಕ್ಕ ಟೊಮೆಟೊ ಬಕ್ಕ ಒಂಜಿ ನೀರುಳ್ಳಿ ಪಾಡ್ರೆ ಉಂಡು ಯಾರೋ ಮದತ್ತೆ ಪಂತಜಿ ಒಂಜಿ ನೀರುಳ್ಳಿ ಪಾಡ್ರೆ ಉಂಡು ಅವೇನು ಪೂರ ನಮ್ಮ ಪಕ್ಕ ಪಾಡುಡು ಸುರುಕು ನಮ್ಮ ನುರ್ಗೇನು ಒಂಚೂರು ಬೇಯ್ಪವುಡು ಒಂಜಿ ನುರ್ಗೇನು ಒಂಜಿ 5 ನಿಮಿಷ ಬೇಯ್ಪಲೆ ನಮ್ಮ ಫಸ್ಟ್ಗೆ ಆಡ್ಬಕ್ಕ ತವತೆ ಬಕ್ಕ ಗುಳ್ಳ ಪಾಡುಡು ಐಕ್ ಸುರುಕು ನುರ್ಗೆ ಪಾಡ್ದ ಒಂತೆ ನೀರಿಗೆ ತೊನೋಡು ಮಸ್ತ್ ನೀರ್ಲ ಪಾಡೋಡ್ಚಿ ಅವಕ್ಕ ಸಾಂಬಾರು ನಮ್ಮ ನೀರು ಹಾಪುಡು ಒಂತೆ ನೀರು ಪಾಡ್ದು ಒಕ್ಕ ನಮ್ಮ ಒಂದು ದಾಲ್ ಬೇಯ್ಪದಿನ ನೀರ್ಲ ಒಂತೆ ಪಾಡ್ರೆ ಉಂಡು ಅಂಚದು ಒಂತೆ ನೀರು ಪಾಡ್ದು ಉಪ್ಪು ಪಾಡೋಡ್ಚಿ ನುರ್ಗೇನಂತೆ ಬೇಯ್ಪಲೆ ಇದೊಂದು ಬೇಯೊಂದು ಉಪ್ಪಡ ಆಯ್ತು ಆತೆಗೆ ನಮ್ಮ ಕಿಂಚಿನ ಮಸಾಲ ಮಲ್ಪೇನು ಉಂಡು ಅವು ಏನಂದು ಬನ್ಪೆ ನಮ್ಮ ತೊಲೆ ಮಲ್ದಿನ ಮಸಾಲ ಉಂಡತೆ ಅವೇನ್ಗೆ ತೊನೋಡು ಬೊಕ್ಕ ಒಂಜಿ ಕಾಲು ಗಡಿತಾತು ತಾರೈ ಒಂಜಿ ಕಾಲು ಗಡಿತಾತು ತಾರೈ ಬೊಕ್ಕ ನಮ್ಮ ಮಲ್ತಿತ್ತಿನ ಪೊಡಿ ಸಾಂಬಾರು ಪೊಡಿಗೆ ತಂದು ಮಿಕ್ಸಿ ಪಾಡ್ದು ಒಂತೆ ನೀರು ಪಾಡ್ದು ಲಾಯ್ಕ್ ಮಲ್ತು ಸಣ್ಣ ಮಲ್ಪೋಡು ಇತ್ತೆ ಲಾಯ್ಕ್ ಮಲ್ತು ಸಣ್ಣ ಮಲ್ಪುಗ ಒಂಜಿ 5 ಚಮಚ ಪೊಡಿ ಪಾಡ್ಗ ಖಾರ ನಿಗಲೆ ಬೋಡ್ಡ ಬೊಕ್ಕ ನಿಗಲು ಸಾಂಬಾರುಗಳ ಪಾಡೋಲಿ ಯಾನೊಂದು ತಾರೈ ಒಂಚೂರು ಪಾಡು ನಾವು ಅದಾಗ ಸಾಂಬಾರು ಕಮ್ಮೆನ ಬರ್ಪುಡು ಇತ್ತಲೆ ಒಂಜಿ 5 ಚಮಚದಾತು ಮುಂದೆ ಚಮಚ ಒಳಗೆ ತೊನ್ನೆ 5 ಚಮಚದಾತು ಪೊಡಿ ಪಾಡ್ಲೆ ಬೊಕ್ಕ ಖಾರ ನಿಗಲೆ ಬೋಡ್ಡ ಪಾಡೋಲಿ ಒಂಜಿ 5 ಚಮಚದಾತು ಪೊಡಿ ಆಯ್ತು ಬೊಕ್ಕ ನೆಟ್ಟುದಲೆ ನೆಟ್ಟು ಒಂಜಿ 4-5 ಚಮಚದಾತು ತಾರೈ ಒಂದು ಈತ ತಾರೈ ಯಾವಡು ಭಾರಿ ರುಚಿ ಬರ್ಪುಡು ಪಾಡ್ದು ಒಂತೆ ನೀರು ಪಾಡ್ದು ಲಾಯ್ಕ್ ಸಣ್ಣ ಮಲ್ಪೋಡು ಇತ್ತೆ ತುಲೆ ಅಂಚಿಡು ನುರ್ಗೆಲ್ಲ ಬೇಯೊಂಬ ಇದ್ದುಂಡು ಯಾನೊಂಜಿ 3 ನಿಮಿಷ ಮಿಕ್ಸಿನ ಸಣ್ಣ ಮಲ್ತ ತುಲೆ ಇದು ಸಣ್ಣ ಆಡೆ ಅವೇನಿಕೊಂಡು ಪೊಡಿ ಆಲ್ರೆಡಿ ಆದುಪ್ಪುಣದೆ ಅಂಚದು ತಾರೈ ಒಂಚೂರು ಸಣ್ಣ ಆಡಾಂಡು ರಪ್ಪ ಪುಡು ತುಲೆ ಕಮ್ಮೆನ ಬರೋದುಂಡು ಅವು ನಮ್ಮ ಕೊತ್ತಂಬರಿ ಆವಡು ಜೀರಿಗೆ ಆವಡು ಮೆತ್ತೆ ಪಾರ್ದ ಅವು ಮತ್ತೆ ಎಡ್ಡೆ ಕಮ್ಮೆನ ಬರ್ಪುಡು ಇದೊಂದು ಗೆಪ್ಪುಗ ಆತಂಡು ಇತ್ತೆ ತುಲೆ ನುರ್ಗೆ ಲಾಯ್ಕ್ ಬೇಯ್ದನು ಒಂದು 5 ನಿಮಿಷ ಬೇಯ್ಪಯನು ಅವು ಬೇಯ್ತಿ ಕೂಡಲೇ ನಮ್ಮ ತವತೆ ಪಾಡೋಡು ಗ್ಯಾಸನ್ನು ಅಂತೆ ತೂ ಅಂತೆ ಕಮ್ಮಿ ದಿವನ್ನೇ ತವತೆ ಪಾಡೋಡು ಬೇಯರಿಗೆ ನೀರು ಪಾಡಲಿ ನೀರಂತೆ ಕಮ್ಮಿ ಉಂಡು ಯಾನು ನುರ್ಗೆ ಬೇಯರಿಗೆ ಏತೆ ನೀರು ಬೋಡ್ತುಲೆ ಆತೇ ನೀರು ಪಾಡಿ ಒವ್ವೇ ತರಕಾರಿ ಬೇಯನಾಗಲಗೆ
ಮಸ್ತ್ ನೀರವರೆ ಬಲ್ಲಿಗೆ ಅದಾಗ ಅವು ಬೇಯುಜ್ಜಿಗೆ ಇದು ತವತೆ ಪಾಡ್ದ ಇವಾಗ ದಾಲ್ ಬೇಯ್ಪದಿನ ನೀರು ಮಾತ್ರ ಪಾಡೋಡು ದಾಲ್ ಕಡೆಯಕ್ಕೆ ಪಾಡ್ರೆಗ ಅವರು ರುಚಿ ಬರ್ಪೋಡು ದಾಲ್ ಬೇಯ್ಪದಿನ ನೀರನ್ನು ಪೂರ ಐಕು ಕೂಟೋಡು ತುಲೆ ದಾಲ್ ಪಾಡ್ರೇಜಿ ದಾಲ್ ಬೊಕ್ಕ ಪಾಡ್ಗ ನಮ್ಮ ಇತ್ತೆ ನಮ್ಮ ಉಪ್ಪು ಪಾಡೋಡು ಚೂರು ಹೊರ ತವತೆ ಸಿಕ್ಕೆ ಬರ ನಡು ಬಕ್ಕ ಉಪ್ಪು ಪಾಡ್ಗ ಇತ್ತು ತುಲೆ ತವತೆ ಒಂಜಿ ಸಿಕ್ಕೆ ಬಂದಾಗ ನಮ್ಮ ಉಪ್ಪು ಪಾಡೋಡು ಉಪ್ಪು ನಿಗಲು ಕಲ್ಲು ಉಪ್ಪುಲ ಪಾಡೋಲಿ ಪೊಡಿ ಉಪ್ಪುಲ ಪಾಡೋಲಿ ನಿಗಲು ಏತು ರುಚಿಗೆ ಉಪ್ಪು ಬೋಡಾತ್ ಪಾಡಲಿ ಒಂಜಿ ಚಮಚದಾತು ಉಪ್ಪು ಪಾಡೋದು ಬಕ್ಕೆ ನಮ್ಮ ದಾಲ್ಗೆ ಪಾಡ್ದತ್ತೆ ಅಂಚದು ಒಂಜಿ ಚಮಚ ಪೊಡಿ ಉಪ್ಪು ಪಾಡಿ ಎರಡೇ ಅವು ಅವೈತಾತೆಗೆ ಬೇಯಾಡು ಮಗ ನಿಗಲಿಗೆ ಏತು ಹದ ಬೋಡು ಆತ ತೂಲೆ ನಿಗಲು ಇದು ನಾನೊಂದು ತವತೆ ಪಾಡ್ದು ಉಪ್ಪು ಪಾಡ್ದಿಸ ನಮ್ಮ ಬದನೆ ಪಾಡ್ಗ ಗುಳ್ಳ ಬಕ್ಕ ಬಟಾಟೆ ಒಟ್ಟು ಪಾಡಲಿ ಗುಳ್ಳ ಬಟಾಟೆ ತುಲೆ ಬಟಾಟೆ ನೀರು ಪಾಡಿ ನೀರು ಕಪ್ಪಾತು ಜಿಜಿಡೆ ಕಪ್ಪ ಹಾಕೊಂಡು ಅಂಚೆನೆ ಟೊಮೆಟೊ ಬಕ್ಕ ಒಂಜಿ ನೀರುಳ್ಳಿ ಕಟ್ ಮಲ್ತು ಪಾಡೋಡು ನೀರುಳ್ಳಿಲ್ಲ ಮಲವಲ್ಲನೆ ಕಟ್ ಮಲ್ಪುಗ ನಮ್ಮ ಸ್ಲೈಸ್ ಮಲ್ಪು ಬುಡ್ಚಿ ತಿಂಡ್ರೆ ತಿಕ್ಕನಲ್ಲ ಆಯ್ಕೆ ಹಾಪೋಡು ಒಂಜಿ ನೀರುಳ್ಳಿ ಪಾಡ್ಗ ಒಂದು ಬೈಯಡು ನಾನು ನೀರು ಅಂತ ಕಮ್ಮಿ ಆಡಂದೆ ನೋಡು ನೀರು ಕಮ್ಮಿ ಆಡುವಂತೆ ನೀರು ಪಾಡಲೆ ತರಕಾರಿ ಬೇಯೋನಾತ್ ಇತ್ತೆ ತರಕಾರಿದ ಒಂದಕ್ಕೆ ಉಪ್ಪು ಪಾಡ್ದು ಬೇಯರಿದು ಒಂಜಿ 5 ನಿಮಿಷ ಆತಂಡು ತುಲೆ ಲಾಯ್ಕ್ ಬೇಯೊಂದುಂಡು ಈದ್ ಪೊಡ್ತಾವನಾಗ ನಿಗಲಿಗೆ ಬೋರ್ಡುಡ ಮಾತ್ರ ಬೆಲ್ಲ ಪಾಡೋಡು ಇತ್ತೆ ಯಾನ್ ಚೂರೆ ಪಾಡು ಬೆಲ್ಲ ನಿಗಲಿ ಜಾಸ್ತಿ ಪೊಡು ಜಾಸ್ತಿ ಪಾಡಲೆ ಬೊಕ್ಕ ಚೀಪೆ ಕೂಡಲ್ಲ ಜಾಸ್ತಿ ಪೊಡು ನಿಗಲಿ ಪಾಡೋಲಿ ಇತ್ತೆ ಬೆಲ್ಲ ಪಾಡ್ದು ಉನೇನು ಲಾಯ್ಕ್ ಮಿಕ್ಸ್ ಮಲ್ಪುಗ ತರಕಾರಿ ಇಲ್ಲ ಬೈದಂಡು ಯಾನಕ್ಕೆ ದಾಲ್ದ ನೀರು ಪಾಡ್ತೈತೆ ಅಂಚದು ಬಕ್ಕ ಒಂಜಿ ಚಮಚ ಉಪ್ಪು ಪಾಡ್ತೈತೆ ಅವು ಸರಿ ಹತ್ತು ಬೈದನು ನಿಗಲೈಕೆ ಉಪ್ಪು ಜಾಸ್ತಿ ಪಾಡೋಡ್ಚಿ ದಾಲ್ದ ನೀರು ಪಾಡುವರಡ ದಾಲ್ ಬೈಯನ ನಮ್ಮ ಉಪ್ಪು ಪಾಡ್ದು ಉಪ್ಪು ಅದೇ ಐತ ನೀರ್ಲ ಉಪ್ಪುಲ ಒಂಜಿ ಚಮಚ ಉಪ್ಪುಲ ಸರಿ ಆತನು ಇದು ಬೆಲ್ಲ ಪಾಡ್ದು ಕುಡುವಂತೆ ಬೇಯಾಡು ತರಕಾರಿ ಇದು ಪೂರ ತರಕಾರಿ ಲಾಯ್ಕೆ ಬೇಯ್ದಂಡು ಮಸ್ತುಲ ಬೇಯರೆ ಬಲ್ಲಿ ನಮ್ಮ ತರಕಾರಿದ ಒವ್ವೆ ಕೈಪ್ ಮಲ್ಪನಾಗ ತರಕಾರಿ ಮಸ್ತ್ ಬೇಯರೆ ಬಲ್ಲಿಗೆ ಐತೆ ಸತ್ವ ಪೂರ ಪೋಪುಣ್ಗೆ ಐತೆ ತೂಲೆ ಮೂಲು ತುಲೆ ಈತ ಬೇಯ್ದನೆ ಅವು ನಮ್ಮ ನೆಕ್ ನಾನ ದಾಲ್ ನಮ್ಮ ಬೇಯ್ಪದಿತ್ತತೆ ದಾಲ್ ಮುಂದೇನು ಐಕೆ ಪಾಡ್ಗ ಗ್ಯಾಸ್ ಮೆಲ್ಲದಿಲೆ ತುಲೆ ದಾಲ್ ಪಾಡ್ದು ಪಾಡ್ಬೇಕ ನಮ್ಮ ಕಡೆ ದಿತ್ತಿನ ಅರೆಪುಲ ಪಾಡೋಡು ತುಲೆ ಕಡೆ ದಿತ್ತಿನ ಅರೆಪುಲ ನೆಕ್ ಪಾಡೋಡು ಬೊಕ್ಕ ಮಿಕ್ಸಿನ ಒಂಚೂರು ಅಡೆಗೆ ತೊರತ್ತದು ಮಸ್ತ್ ನೀರತ್ತು ಒಂತೆ ತೊರತ್ತದು ಐಕೆ ಕೂಟ್ಲೆ ನಿಗಲು ಐಟು ಒಂದು ಅರೆ ಪುಪ್ಪುಡು ಅವೆಲ್ಲ ಆಯ್ಕೆ ಮಲ್ತು ತೊರತ್ತದು ಸಾಂಬಾರಿಗೆ ಕೂಟೋಡು ಒಂದೇನು ಕೂಟುದು ನಮ್ಮ ಒಂಜಿ ಲಿಂಬೆದಾತು ಗಾತ್ರದಾತು ಪುಲಿಗೆ ತೊನೋಡು ಪುಲಿನ ಏನ ಮಲ್ದೆ ಬಣ್ಣಡ ನೀರಿಡಿ ಇಂಚ ಮಲ್ತೀತೆ ಬೊದುಲ್ ಪದದೀತೆ ಇತ್ತೆ ಒಂದು ಪುಲಿತ ನೀರು ಇತ್ತೆ ಪಾಡೋಡು ಲಾಸ್ಟ್ಗೆ ಕಡೇಕ್ ನಮ್ಮ ಪುಲಿತ ನೀರು ಪಾಡೋಡು ತುಲೆ ಏತು ಬೋಡ ಆತೆ ಪಾಡಲೆ ಬಕ ಪುಲಿ ಕಮ್ಮಿ ಆಡ ಬಕ ಪಾಡೋಲಿ ಬಕ ಉಪ್ಪುಲ ತೂಲೆ ಇತ್ತೆ ಮಸಾಲ ಪಾಡ್ದಕ್ಕೆ ಉಪ್ಪು ಅಂತ ಕಮ್ಮಿ ಹಾಕ್ಬೋಡು ಹೊರ ಉಪ್ಪು ಹೊರ ಕೊದಿ ಬರಡು ಕೊದಿ ಬಕ್ಕ ಉಪ್ಪು ತೂಲೆ ಉಪ್ಪು ತೂದು ಬಕ ಖಾರಲ್ಲ ತೂಲೆ ಖಾರ ಕಮ್ಮಿ ಆಡ ನಮ್ಮ ಪೊಡಿ ಉಪ್ಪು ಉಂಡತೆ ಅವೇನು ಒಂಚೂರು ಪಾಡೋಡು ಇತ್ತೆ ಒಂಜಿ ಕೊದಿ ಬರಡು ಇತ್ತೆ ತುಲೆ ಒಂಜಿ 2-3 ನಿಮಿಷ ಕೊಟ್ಟಿಂಡೆ ಅವು ಮಸಾಲ ಪಾಡಿ ಬಕ್ಕ ಉಪ್ಪು ಆವಡು ಪುಲಿ ಆವಡು ಖಾರ ಆವಡು ಮಾತ ಪರ್ಫೆಕ್ಟ್ ಉಂಡು ಯಾನ್ ತುಯೆ ಕುಡರ ಬೋಡ ರುಚಿ ತೂಪೇನು ಬಕ್ಕ ಜಾಸ್ತಿ ಕೊದ್ದಿರೆ ಬಲ್ಲಿ ಹೋಟೆಲ್ ನಮ್ಮ ವಡ ಮಾತ ತಿಂದ್ರೆಗು ಸಾಂಬಾರ್ಗೆ ತುಂಬ ಜನೆ ಅಂಚೆನೆ ಆತನು ನಿಗುಲು ಇಲ್ಲಡು ಟ್ರೈ ಮಲ್ಪ್ಲೆ ಈತವನಾಗ ನಮ್ಮ ಕಡೇಕ್ ಕೊತ್ತಂಬರಿ ಸೊಪ್ಪು ಪಾಡೋಡು ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಗ್ಯಾಸನ್ನು ಬಂದ್ ಮಲ್ಪೋಡು ಒಗ್ಗರಣೆ ಬೊಕ್ಕ ಕೊರ್ರೆ ಇದು ನಮ್ಮ ಕೊತ್ತಂಬರಿ ಸೊಪ್ಪು ಪಾಡ್ದೆ ಬೇಕಾ ಮುಚ್ಚಿದ್ದು ಗ್ಯಾಸನ್ನು ಬಂದ್ ಮಲ್ಪುಗ ಒಗ್ಗರಣೆ ಕೊರ್ರುಂಡು ಒಗ್ಗರಣೆ ಇಂಚು ಕೊರ್ಪಿನ ತೋಜವೆ ಒಗ್ಗರಣೆಗೆ ಅನ್ಮೂಲು ಏನ ಮತಗೆ ತೊಂದೆ ತುಲಿ ಒಂಜಿ ಚಮಚದ ಸಾಸಿಮಿಗೆ ತೊಂದೆ
ಬೊಕ ಒಂಜಿ ಚಮಚದಾತು ಜೀರಿಗೆಗೆ ತೊಂದೆ ಬೊಕ ಒಂಜಿ ರಡ್ಡ್ ಮುಂಚಿಗೆ ತೊಂದೆ ಬೊಕ ಒಂತೆ ಬೇಸೊಪ್ಪು ಬೊಕ ಎಣ್ಣೆ ನಿಕ್ಲು ಓ ಎಣ್ಣೆ ಎಲ್ಲ ಪಾಡುಲೆ ಯಾನ್ ತಾರದ ಎಣ್ಣೆ ಪಾಡೊಂದುಲ್ಲೆ ಉಂದಿತ್ತು ಬೊಕ ಯಾನ್ ಇಂಗು ಪಾಡುಜಿ ಏನಕ್ಕೆ ಪಂಡ ನಮ್ಮ ಇಂಗನು ಪೊಡಿ ಮಲ್ಪರಂಗ ಪಾಡ್ದ ಅಂಚದ ಯಾನ್ ಇಂಗು ಪಾಡುಜಿ ಇದು ಒಗ್ಗರಣೆ ದೀಕ ಇದು ಒಂದು ಬೆಚ್ಚಾಯಿ ಕೂಡಲೇ ನಮಾಯ್ಕ್ ಒಂಜಿ ಇಜಿಡ ರಡ್ಡ್ ಚಮಚದಾತು ಎಣ್ಣೆ ಪಾಡ್ಗ ಒಂಜಿ ರಡ್ಡ್ ಚಮಚದಾತು ಎಣ್ಣೆ ಪಾಡ್ಗ ಇದು ಎಣ್ಣೆ ಚೂರು ಬೆಚ್ಚಾವಾಡು ತೂ ಅಂತ ಕಮ್ಮಿ ಎದಿಲೆ ಇಜಿರ ಅವು ನಮ್ಮ ಒಗ್ಗರಣೆ ಕೊರ್ಪಿನ ಕರಂಚೇರೆ ಬಲ್ಲಿ ಅವು ತೂ ಕಮ್ಮಿ ಇಡೆ ಒಗ್ಗರಣೆ ದೀವೋಡು ಇತ್ತೆ ಎಣ್ಣೆ ಬೆಚ್ಚಾತಡು ತೂ ಕಮ್ಮಿ ದೀಕ ನಮ್ಮ ಸಿಮ್ಮಡ್ದು ಇದು ಒಂಜಿ ಚಮಚದಾತು ಸಾಸೆಮಿ ಪಾಡೋಡು ಪಟ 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 ಪುಡೋಡು ಅದು ಕೊಡ್ತಾವನಾಗ ಬೇಸೊಪ್ಪು ಪಾಡೋಡು ತೂ ಜಾಸ್ತಿ ದೀವೋಡ್ಚಿ ಕಮ್ಮಿ ಎದಿಲೆ ಬೇಸೊಪ್ಪು ಪಾಡೋಡು ಅಡಕ್ಕ ಮುಂಚಿ ನಿಂಚೆ ತುಂಡು ಮಲ್ತದು ರಡ್ಡ್ ಭಾಗ ಮಲ್ತು ಪಾಡೋಡು ಒಕ್ಕ ಜೀರಿಗೆ ಕಡೆಗೆ ಪಾಡಲೆ ಪಾಡ್ದು ಅವೆಲ್ಲ ಆಯ್ಕೆ ಮಿಕ್ಸ್ ಮಲ್ಪೋಡು ನಮ್ಮ ಬೆಳ್ಳುಳ್ಳಿ ಪಾಡುಜ ಬೆಳ್ಳುಳ್ಳಿ ಬೊಚ್ಚಿ ಸಾಂಬಾರ್ಗೆ ಪೂರ ಬೆಳ್ಳುಳ್ಳಿ ಪಾಡ್ರೆ ಬಲ್ಲಿ ಕೆಲವೇರು ಬೆಲ್ಲ ಪಾಡುಜೇರು ಬೆಲ್ಲ ಪಾಡಿಯ ರುಚಿ ಬರ್ಪುಂಡು ಮತ್ತು ಒಂದು ಕಮ್ಮಿ ತೂಟೆ ಲಾಯ್ಕ್ ಫ್ರೈ ಆವಡು ತುಲೆ ಅವು ಬೇಸೊಪ್ಪು ಪೂರ ಕಲರ್ ಚೇಂಜ್ ಆವಡು ಮುಂಚಿಲಾತೆ ಇದೊಂದು ಆತಂಡು ಬಂದ್ ಮಲ್ತದು ನಮ್ಮ ಸಾಂಬಾರ್ದು ಅವೇನು ಪಾಡೋಡು ತುಲೆ ಚುಯ್ ಅಂದು ಶಬ್ದ ಹಾಕೊಂಡು ದೂರ ಅಂತುಲೆ ಸಾಂಬಾರ್ಗೆ ಪಾಡ್ದು ಬಾಯಿ ಮುಚ್ಚಿದಿ ಓಡು ಒಗ್ಗರಣೆ ವೇಸ್ಟ್ ಮಲ್ಪೆರೆ ಬಲ್ಲಿ ಆಯ್ಕೆ ಇತ್ತೆ ಬಾಯಿ ಮುಚ್ಚಿದಿಕ್ಕ ಇತ್ತೆ ನಮ್ಮ ಸಾಂಬಾರು ರೆಡಿ ಆತಂಡು ರುಚಿ ತೂಯರೆಗೆ ಜೋಕ್ಲೆ ಲೆಪ್ಪನು ಇತ್ತೆ ತುಲೆ ಸಾಂಬಾರು ರೆಡಿ ಆತಂಡು ಯಾನು ಒಗ್ಗರಣೆ ಪಾರ್ದು 5 ನಿಮಿಷ ದೀಯೆ ಒಗ್ಗರಣೆದ ಕಮ್ಮೆನ ಪೂರ ಒಯ್ಪೊಡ್ತುಲೆ ಇಡಲಿ ಒಂದೇ ಏನು ಚಾತಂತುಲಿ ಸ ಮಿಕ್ಸ್ ಮಲ್ಪು ನಾನು ಒಂದೇ ಅವು ತೂವನಗನೇ ಆಸೆ ಆಪುಂಡುಲೆ ಅಲ್ಲೇ ಕರೆಕ್ಟ್ ಆತು ನೀತಾದೊಟ್ಟು ಉಪ್ಪೊಡು ಸಾಂಬಾರು ನಿಗಲಿಗೆ ಇಡ್ಲಿ ತಿನ್ರೆಗು ಬೊಕ್ಕ ವಡ ತಿನ್ರೆಗು ಬೊಕ್ಕ ನಮಕ್ ಬೊಲಂತರಿ ಉಪ್ಪು ದೊಟ್ಟುಗು ಬೊಕ್ಕ ನಮ್ಮ ಬಾಯ್ಲ್ ರೈಸ್ ದೊಟ್ಟುಗ್ಲು ಒಂದು ಉಂಡ್ರೆ ಲಾಯ್ಕ್ ಆಪುಡು ಇತ್ತೆ ಎಂಕಲ್ಡ ಕಾಣೆ ಮಲ್ದಿತ್ತಿನ ಉರ್ದು ದೋಸೆ ಉಂಡು ತುಲಿ ಕಾಣೆ ಮಲ್ದ ಒಂದು ಉರ್ದು ದೋಸೆ ಇದೊಂದು ಉರ್ದು ದೋಸೆ ದೊಡ್ಡಗೆ ಏನು ಚಾಪುಣಂದು ಚೋಕುಪ ನೋಡು ಏನು ಚಾಪುಣಂದು ಕಮ್ಮೆನ ಎಂಚವರೊಂದು ಎಂಡ ಕಮ್ಮೆನ ತೂಪಿನಿ ದೋಸೆ ಮುರ್ಕದ ತಿನ್ನೋಡು ಎಂಚಾತನ ಪ ನೋಡು ಇಂಚುದ್ಲೆ ಸಾರಿ ಮುರ್ಕಲೆ ಚಪ್ಪೆ ಅಲ್ಪ್ಲೆ ಎಂಚಾತನ್ ಈ ವಿಡಿಯೋ ಮಲ್ದಿನ ಗೊತ್ತೇ ಇಜ್ಜಿ ಆಣು ಟಿ ವಿ ಎದುರುಡು ಕುದೋಂದೆ ವೇದಕ್ಕೆ ನಿದ್ರತ ಅಂಚ ಸ್ಲೋಕು ಎಡ್ಡೆ ಕುದೋನಿ ಗೊತ್ತೇ ಇಜ್ಜಿ ಎಂಚಾತಲಾಗ ಅದನ ನುರ್ಗೆ ಬೆಚ್ಚುಂಡು ಚಪ್ಪಂಡ ನುರ್ಗೆ ಫೇವ್ರೇಟ್ ಆಗಲ್ಲ ತಾ ಎಡತನ ಅವು ಪೂರ ಕ್ರಶ್ ನುರ್ಗೆದ ಪೂರ ಕ್ರಶ್ ಮನ್ಪುನ್ ಬೊಕ್ಕ ನನಲುಂಡು ಗುಳ್ಳ ಪಾರ್ದೆ ಬೊಕ್ಕ ಬಟಾಟೆ ಪಾರ್ದೆ ಬೊಕ್ಕ ನಮ್ಮ ತೌತೆ ಪಾರ್ದೆ ಅವಲ ಎಂಚಾತನಂತ ನೋಡು ಅವು ಯಾನೆ ತೂಪೆ ದುಃಖ ಇದು ತೂಕ ದೋಸೆ ತಿನ್ಕ ಎಂಚಾಪುಣಂದು ಬೆಚ್ಚುಂಡು ಕಮ್ಮೆನರೊಂದುಂಡು ಕಮ್ಮೆನ ತೂರೆ ಬಲಿ ಅನ್ಪೇರು ಹೋಟೆಲ್ ಸ್ಟೈಲ್ಡೆ ಆತನು ಯಾನು ಆನೆಸ್ಟ್ ಆದ ಬನ್ನೊಂದುಲ್ಲ ನಮ್ಮ ಎಂಕಲಿ ಮುಲ್ಪ ಕೈತ್ತಲ್ ಜನಾರ್ದನ ಹೋಟೆಲ್ದಾರ ವಿಡಿಯೋ ತೂಪೇರೇಜ ಗೊತ್ತಿಜ್ಜಿ ಆಂಡ ಅಂಚೆನೆ ಆತನು ಆತ್ತೆ ರುಚಿ ಆದ ಬೈದನು ನಮ್ಮ ಗುಳ್ಳ ಎಂಚ ಉಂಟು ಗುಳ್ಳ ಮಟ್ಟು ಗುಳ್ಳ ಯಮ್ಮಿ ಬಟಾಟೆಲ್ಲ ಲಾಯ್ಕ್ ಬೇಯ್ದಿಡು ಒಯ್ಕಲೆ ಬೆಚ್ಚೊಂಡು ನೀರುಳ್ಳಿ ಬಾರ್ದೈತೆ ಅವಲ ಬಾಯ್ಗೆ ಹಾಕೊಂಡು ತಿಂದ್ರೆ
ಇದು ತುಲೆ ಯಾನು ಬಟಾಟೆಗೆ ತೊಂದೆ ಗುಳ್ಳಗೆ ತೊಂದೆ ನುರ್ಗೆಗೆ ತೊಂದೆ ತೌತೆಗೆ ತೊಂದೆ ತುಲೆ ತೌತೆಲ್ಲ ತುಲೆ ಎಡ್ಡೆ ಬೇಯ್ದನ್ ತುಲೆ ಅಂದೆ ತೌತೆಲ್ಲ ಆಯ್ಕೆ ಬೇಯ್ದನ್ ತುಲೆ ಅಂದೆ ಅಂದೆ ಗುಳ್ಳಲ್ಲ ಎಡ್ಡೆ ಬೇಯ್ದನ್ ಬಟಾಟೆ ನುರ್ಗೆ ತೋಲಿ ಅಂದೆ ಲಾಯ್ಕ್ ಬೇಯ್ದುಂಡು ಬಾರ್ಲಾಗ ಆತುಂಡು ಶ್ಲೋಕು ದೋಸೆನ ಪಸೊಂದು ಬಲ್ತುಡಿ ತಿಂದ್ರೆಗ್ಗೆ ಇದು ತುಲೆ ಸಾಂಬಾರ್ದ ಪೊಡಿ ಮಾತ್ರ ನಮ್ಮಡ ತಯಾರಿತ್ತಂಡ ಬಕೊಂಜಿ ಚೂರು ತಾರೆ ಪಾರ್ದು ಒಂಜಿ ಸಣ್ಣ ಒಂಜಿ ಅರೆಪು ಮಲ್ತದು ತರಕಾರಿದ ಸಾಂಬಾರು ಎಂಚ ಮಲ್ಪುನು ಪನ್ಪಿನ ಒಂಜಿ ವೀಡಿಯೋನು ತುಯ್ಯರು ನಿಕ್ಲಿಗೆ ಈ ವಿಡಿಯೋ ಇಷ್ಟ ಆತ್ರ ನಂದು ಏನೊಂದುಲ್ಲ ಅಡ್ಬಕ್ಕೆ ಯಾನು ಇಂಗ್ರೀಡಿಯೆಂಟ್ಸ್ ಏತೈತೆ ಪಾರ್ದೆತ್ತುಲೆ ಆತನೇ ಪಾರ್ದು ನಿಖಿಲ್ನ ಈ ಒಂಜಿ ರೆಸಿಪಿನ ಮಲ್ತದು ನಿಖಿಲ್ನ ಫ್ಯಾಮಿಲಿ ಮೆಂಬರ್ಸ್ ಆಗಲಿ ಕೊರಲೆ ಏನು ಪನ್ನೊಂದು ನನ್ನ ಒಂಜು ಆತು ಎಡೆಡ್ಡೆ ರೆಸಿಪಿ ತೊಟ್ಟುಗು ಯಾನ್ ನಿಖಿಲನ್ನ ದುಂಬಗ ಬರ್ಪೆ ಅದ ಮುಟ ಎನ್ನ ಚಾನಲ್ ಅಂತ ಒಂದು ಪ್ಲೇ ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತಾರೆಗ್ಲಾ ಬಾಯ್ ಬಾಯ್